bkcreation ಪಂಡ ಒಂಜಿ ಲೋಗೋ ಇತ್ತಂಡ ಅವು ಇತ್ತನಾಗ ಮಸ್ತ್ ಖುಷಿ ಅಂತುಂಟು ಏರೆ ಇಂದು ಒಂಜಿ ಲೋಗೋ ಬತ್ತಂಡ ಅಂಚಾದ ಇಂಗ್ಲಿಗೆ ಯೂಟ್ಯೂಬ್ ಓಪನ್ ಮನ್ಪೆರೆಗೆ ಒಂಥರ ಬೊರ್ಚಿ ಪಂಡ ಒಂದಿತ್ತಂಡು ಅಕ್ಲಚ್ಚರಿ ಎಮೋಷನಲ್ ಅದು ಪಾತಿರೇರಿ ಅವೇ ಪಂಡ ಚಾನಲ್ ಇತ್ತ ಪೋದಿತ್ತನೋ ಪಿರ ತಿಕ್ಕದುಂಡು ಅಂಡ ರಿಟರ್ನ್ ಬರ್ತಿಗೋಕ ಮಸ್ತ್ ಖುಷಿ ಅಂಡ ಇತ್ತ ಗಡಿ ಗಡಿ ಪೋದು ಉಂಡ ಆ ವಿಡಿಯೋಸ್ ಬೈದಿಲ್ಲ ಇತ್ತೆಲ್ಲ ಅವನುಂಡು ಏರನ್ ಗೊತ್ತಾವಡಿತ್ತು ಎಂಕ್ಲೆಗ್ ನನಲ್ಲ ಏರನ್ ಗೊತ್ತಾವೋಡು ಎಂಕ್ಲೆನ ಪ್ರೀ ವೆಡ್ಡಿಂಗ್ 2018 ಆಯ್ನ ಅವು ಮತ್ತೆ ಇತ್ತು ಅವು ಮತ್ತೆ ಇಜ್ಜಿ ಐಟೇ ಇಪ್ಪುನು ಯೂಟ್ಯೂಬ್ ಮಾತ್ರ ಇಪ್ಪುನು ಅಂಚಾದ ಒಂಚೂರು ಬಂಗ ಆಪುನು ಡೈಲಿ ಲಾಗ್ ಪಾಡ್ರೆ ಒಂಚೂರು ಕಷ್ಟ ಆವು ಬಟ್ ಐನು ನೆಕ್ಲು ಅಲ್ಲ ತಪ್ಪೇನೆ ಅಂದೆ ನಮ್ಗೆಲ್ಲ ಸಪೋರ್ಟ್ ಉಪ್ಪಾಡು ಹೈ ವೆಲ್ಕಮ್ ಬ್ಯಾಕ್ ಟು bkcreation ಯೂಟ್ಯೂಬ್ ಚಾನಲ್ ಮಾತ್ರ ನಮಸ್ಕಾರ ಮತ್ತೆ ಆಲ್ಮೋಸ್ಟ್ ನಮ್ಮ ವೀಡಿಯೋಸ್ ಫುಲ್ ಬ್ಯಾಕ್ ದಿಕ್ಕ ನಿಂಗೆ ಮೇಯ್ನ್ ಅದು ಬೇಜಾರಾಯಿನ ಅವು ದಯಪಂಡ ಚಾನಲ್ ನನಂಜು ಮಲ್ಪೊಲಿ ಬಟ್ ಐಟಿತ್ತಿನ ವೀಡಿಯೋಸ್ ನಾನು ಕೂಡ ಕ್ರಿಯೇಟ್ ಮಲ್ಪೆರ ಸಾಧ್ಯ ಇಚ್ಚಿ ಮಸ್ತ್ ಮೆಮೊರೀಸ್ ಉಂಡು ಬಣ್ಣ ಮಸ್ತ್ ಒಂದು 3 ವರ್ಷೋಡು ನಮಕ್ ಮಸ್ತ್ ಮೆಮೊರೀಸ್ ಉಂಡು ಐಟ್ ಮಸ್ತ್ ಫನ್ ಮಂತಿನ ಕಾಮಿಡಿ ಮಲ್ತಿನ ತೆಲ್ತಿನ ಬೇಜಾರು ಪೂರ ಲೈಟೇ ಉಂಡು ಅವಾಗ ಅವು ಮಿಸ್ ಅನ್ನೋದು ಹೆಂಗೆ ಮಸ್ತ್ ಬೇಜಾರಂಡು ಅವೇ ನಿಂಗೆ ನನ್ನ ಕೂಡ ಎಂಚಿನ ಮಂತನ್ಲ ನನ್ಪೆರಾಯ್ತು ಆತು ಬಂಗಡ್ ಮಲ್ತಿನ ಅಂಚಿನ ವೀಡಿಯೋಸ್ ಆತು ಖುಷಿ ಇತ್ತು ನಂಚಿನ ವೀಡಿಯೋಸ್ನು ಮಾತ ಒಂಜಿವರೆ ಹ್ಯಾಕರ್ ಬರ್ತದೆ ಒಂಜಿ ನಿಮಿಷಡು ಏನು ಪೂರ ಲಗಾಡಿದ ಎತ್ತೆ ಬನ್ನಾಗ ಮಸ್ತ್ ಬೇಜಾರಂಡೆ ಹೆಂಗೆ ಚಾನಲ್ ಒಂಜಿ ಹ್ಯಾಕ್ ಆತನ್ ಪನ್ನಾಗ ಮಸ್ತ್ ಒಂಜಿ ಶಾಕ್ ಅಂಡೆ ಪಂಡ 16 ವರ್ಷ ಮಂತಿನ ಚಾನಲ್ ಹ್ಯಾಕ್ ಆಪನ್ ಪನ್ನಾಗ ಇಂಗ್ಲಿಗೆ ನಂಬಿರಾಯ್ಜಿ ಮಸ್ತ್ ಉಂಡು ಅನ್ ಬೇಜಾರಂಡೆ ಇಂಗ್ಲಿಗೆ ಹ್ಯಾಕ್ ಆತನ್ ಪನ್ನಾಗ ಪಂಡ ಮಸ್ತ್ ಮೆಮೊರೀಸ್ ಎಂಕ್ಲೆನ ಅವೇ ಈತ ಎಂಗ್ಲೆ ಗೊತ್ತಿತ್ತ ಹಿಡಿದ್ಬೇಕದ ಮಸ್ತ್ ಮೆಮೊರೀಸ್ ಅವೇಟೇ ಇಪ್ಪುನು ಬೇತೆ ಎಂಚಿನ ನೆಕ್ಸ್ಟ್ ನಮಕ್ ತೂವೋಡ್ದಾಂಡಲ್ಲ ಏಪಗಾಂಡಲ್ಲ ನೆನಪಾನಾಗವರ ಓಪನ್ ಮಲ್ತ ತೂಪುನು ಪಂಡ ಅವೇ ಎಂಗ್ಲೆ ಮೆಮೊರೀಸ್ ಇತ್ತೇನೆ ಮತ್ತು ಅವರ ಪೋಂಡು ಪನ್ನಾಗ ಎಂಗ್ಲೆಗ್ ಮಸ್ತ್ ಬೇಜಾರ್ ಲ್ಯಾಂಡ್ ನಾನು ಇಂಚ ನೀನು ರಿಟರ್ನ್ ದಿಪ್ಪುನು ಬಂದು ಗೊತ್ತಾಯ್ತಪ್ಪಾಗ ಆ ಮೂಮೆಂಟ್ಗೆ ಎಂಕ್ಲೆಗ್ ಕೋಡೆ ನಮ್ಮ ಚಾನಲ್ ಪೂರ ರಿಕವರಿ ಆಂಡ್ ಇತ್ತವೆ ಕೋಡೆ ಆಂಡ್ ಪನ್ನೆಡ್ದ ಕೊಂಚ ಚೂರು ಸಂತೋಷ ಅವನುಂಡು ಇಜ್ಜಿದನ ಮಸ್ತ್ ಮಧ್ಯಾಹ್ನ ಮುಟ್ಟ ಕೋಡೆಲ್ಲ ದಾಲ ಮಸ್ತ್ ಎತ್ತುಂಡು ಮನಸ್ಸಿಗೆ ಎಂಗ್ಲ ಬೇಜಾರು ಎಂಚಿನಲ್ಲ ಮನ್ಪುನ ಬೊರ್ಚಿ ಬೋಡು ಓಲ ಮನಸ್ಸೇದಿ ಕೈಕರೆ ಆಡೊಂದು ಇಜ್ಜಂಡು ಇಂಚ ದಾಯಿಗ ಆಂಡ್ ಉಂಡು ಎಂಚ ತನ್ನತೆಗೆ ಇಂಚ ಒಂಜಿ ಆಪುನ ಉಂಡು ಎಂಕ್ಲೆಗ್ ಗೊತ್ತಿಲ್ಲದು ಎಂಕ್ಲೆ ತಲೆ ತೆರಿಯಂದಲ್ಲ ಆಂಡ ಜೋಕುಲೆ ಪನ್ಪೇರು ಇಂಚ ತನ್ನತೆಲ್ಲ ದಾಲ ಆಪುಜ್ಜಿಂದು ಅಂಡ ಏರೆಂಚಿನ ಮಂತದೇರು ಬೊರ್ಚಿಂದು ಬೋಡಂದು ಮಂತೇರ ಆತ ತನ್ನತೆಗೆ ಆತ ನಾನು ಎಂಕ್ಲೆಗೆ ಗೊತ್ತಿಜ್ಜವು ಬೇಜಾರಾದಿತ್ತನ ದೇವರೇ ಪೂರ ಕೈ ಮುಗಿ ಒಂದಿತ್ತು ಎಂಕ್ಲು ಕೈ ಮುಗಿದು ಆವಡು ಒಂಜಿ ಕೋಡೆ ಬತ್ತಂಡು ಬತ್ತನೆಟ್ಟು ಒಂಜಿ ಎಂಕ್ಲೆ ಬಾರಿ ಖುಷಿ ಆಂಡು ಈ ಸರ್ತಿ ಖುಷಿ ಆಯ್ನ ಇಜ್ಜಂದನ ಒಂಜಿ ಇತ್ತನ ಒಂಜಿ ಪೋಂಡು ಅನ್ನಗ ಏರೆಗಲ್ ಒಂಜಿ ಬೇಜಾರಪ್ಪನ ಹಿಡ್ದು ಒಂಜಿ ಬತ್ತನೊಂಜಿ ಬಾರಿ ಒಂಜಿ ಖುಷಿ ಆಂಡು ಆವಡು ಅಕ್ಲು ಮಂತನಕ್ಲು ದಾದಕ್ಕೆ ಬಡತ ಮಂತದೇರ ಅನ್ನೋದು ಎಂಕ್ಲೆಗೆ ಆ ವಿಷಯ ಗೊತ್ತಿಜ್ಜಿ ಅಂಡ ಅವ್ರೇನು ಸೋಪಾಯರ ಬಡದು ಮಂತದೇರ ಅತ್ತು ಅಕ್ಲೆಗ್ ನಮ್ಮನ್ನು ತುಯ್ಯರ ಒಂದು ನೆಕ್ ಮಂತದೇರ ಅಂದಿಂಚಿನ ಅಂದು ಬೇರೆ ಗೊತ್ತುಂಡು ಅವು ಗೊತ್ತಿಜ್ಜಿ ಅಂಡ ಜನಕ್ಲೆಗೆ ಹೆಚ್ಚಿನ ಅಂಶ ಉಪ್ಪು ದಾದ ಅಂಡಲ್ಲ ಎಂಕ್ಲನ ಈ ಚಾನಲ್ನು ತೂದಾನಾಗ ಒಂಜಿ ಜನಕ್ಲೆ ಒಂಜಿ ಮಕ್ಸಾರಂದು ಉಪ್ಪುಂಡು ಕೆಲವು ಜನಕ್ಲೆಗೆ ಅಕ್ಲು ದಾಯ ಬೋಡದು ಇಂಚ ಮಂತದೇರಂದು ಏರಿಯಾಗಲ ಗೊತ್ತಿಜ್ಜಿ ಕೆಲವರಿಗೆ ವಿಷಯನ ಗೊತ್ತಿಜ್ಜಿ ಬಣ್ಣ ಮಾತ್ರ ಲೈಟ್ ಉಪ್ಪು ಜರ ತುಯಿನಾಗ್ಲು ಸ್ಟೇಟಸ್ ತುಯಿನಾಗ್ಲು ಆಲ್ರೆಡಿ ಕೇಂದ್ರ ಅಪ್ಪಗಾನೆ ಕೆಲವರಿಗೆ ಬಂಡವು ನಮ್ಮ ಸ್ಟೇಟಸ್ ಬಾಡ್ದಿಪ್ಪ ಈ ಮಸ್ತ್ ಸ್ಟೇಟಸ್ ಬಂದಾಗ ಸ್ವೈಪ್ ಮಂತದೆ ಅವು ಗೊತ್ತಾಗ ರನ್ನಿಂಗ್ ಪೋದಿಪ್ಪುಂಡು ಮಸ್ತ್ ಅಟ್ರಾಸಿದು ಉಪ್ಪಿರೋದು ಮಸ್ತ್ ಮಾತೆಲ್ಲ ಸ್ಟೇಟಸ್ ಬಾಡ್ನಾಗ ಏನು ಸ್ಟೇಟಸ್ ಉಪ್ಪಿರು ಕೆಲವರಿಗೆ ಅಂಚಾದಿಪ್ಪುಂಡು ಕೆಲವರು ಹೆಚ್ಚಿನಾಗ್ಲು ಕೆಲವು ಕೇಂದಿರು ದಾನೆ ಚಾನಲ್ ತೋಜಾವ್ಜಿ ದಾನೆ ವೀಡಿಯೋಸ್ ಇಜ್ಜಿ ಅಂಚ ಪೂರ ಕೇಂದೇರು ಜಂಕ್ಲೆಗ್ ಊಲ ಒಂದು ಪನಿಯರೆ ನಮಕ್ ಫಸ್ಟ್ಗೆ ಊಲ ಕನ್ಫರ್ಮ್ ನಮಗೆ ಗೊತ್ತಿಜ್ಜಿ ನಮ್ಮ ಚಾನಲ್ ಇಂಚಿನ ತಿಕ್ಕೊಂಡಾದ ಬೊಕ್ಕ ಸ್ಟಾರ್ಟಿಂಗ್ ಹಿಡ್ದೊಕ್ಕಂತ ಒಂಜಿ ಜಿಮೇಲ್ ಕೂಡ ಬತ್ತೋಗ ಒಕ್ಕ ಜಾಸ್ತಿ ಹೋಪ್ ಬರ್ತನೆ ಮಾತ್ರ ದಾದಾ ನಾ ತಿಂಗ್ಳಿಗೆ ಅವು ತಿಕ್ಕೊಂಡು ಅವೊಂಜಿ ಮಸ್ತ್ ಖುಷಿ ತಿಕ್ಕಣತ್ತ ಪನ್ನಾಗ ಒಂಜಿ ಮಸ್ತ್ ಖುಷಿ ಆಂಡ್ ಚಾನಲ್
ಮಸ್ತ್ ರಿಟರ್ನ್ ಬತ್ತನತ್ತ ಪನ್ನ ಮಸ್ತ್ ಒಂಜಿ ಖುಷಿ ಆಂಡೆ ಎಂಕ್ಲೆಗ್ ಮಸ್ತ್ ವೆಯ್ಟ್ ಮಂದಿತ್ತ ಬತ್ತನ ಯೂಟ್ಯೂಬ್ ಪೋದು ನಮ್ಮ ಸಬ್ಸ್ಕ್ರೈಬ್ ಮಂತುಪ್ಪತ್ತೆ ಚಾನಲ್ ಅಪ್ಪಗ ಅಲ್ಪ ನಮ್ಮ ಚಾನಲ್ದ ಲೋಗೋ ತೂನಗನೆ ಎಂಕ್ಲೆಗ್ ಆಂಡೆ ಬೋ ನಮ್ಮ ಒಂಜಿ bkcreation ಪಂಡ ಒಂಜಿ ಲೋಗೋ ಇತ್ತಂಡ ಅವು ಇತ್ತಿನಾಗ ಮಸ್ತ್ ಖುಷಿ ಅಂತುಂಟು ಏರೆ ಇಂದು ಒವ್ವ ಒಂಜಿ ಲೋಗೋ ಬತ್ತಂಡ ಅಂಚಾದ ಎಂಗ್ಲೆಗ್ ಯೂಟ್ಯೂಬ್ ಓಪನ್ ಮನ್ಪೆರೆಗೆ ಒಂಥರ ಬೊಚ್ಚಿ ಪಂಡ ಒಂದಿತ್ತಂಡು ಮತ್ತೆ ಮಸ್ತ್ ಖುಷಿ ಆವೊಂದುಂಡು ನಮ್ಮ ಚಾನಲ್ ಕೂಡ ನಮಕ್ ತಿಕ್ಕುದುಂಡು ನನ್ನಲ ಕಂಟಿನ್ಯೂ ಆದ ವೀಡಿಯೋಸ್ ನಿಕ್ಲೆಗ್ ತೂವೊಲಿ ನಮ್ಮ ಚಾನಲ್ಡ್ ಇತ್ತೆ ನಮಕ್ bkcreation ಒಂದು ಪಾಂಡ ಚಾನಲ್ ಬರೋದುಂಡು ಬಟ್ ಲೋಗೋ ಮಾತ್ರ ಟೆಸ್ಲಾದನೆ ತೋಜಾವೊಂದುಂಡು ಅವು ಒಂಜಿ ಹೆಚ್ಚಿನ ಅಂಶ ಒಂಜಿ 2-3 ದಿನ ಉಪ್ಪು ಒಂದು ಆಪುಂಡು ಬಟ್ ಹೆಂಗೆ ಗೊತ್ತಿದೆ ಅವನ ರಿಕವರಿ ಫುಲ್ ಆತುಂಡು ಆಯ್ತು ಟೆಸ್ಲಾದ ಲೋಗೋದ ಉಲೈಪೋತು bkcreationದ ಆ ಚಾನಲ್ ತೋಜಾವಣದೆ ಐಟ್ ಲೋಗೋ ಟೆಸ್ಲಾದ ತೋಜಾವುಂಡು ಬಟ್ ಉಲೈಪೋನಿಟ್ಟು ನಮ್ಮನೆ ಲೋಗೋಸ್ ಮಾತ್ರ ತೋಜಾವೊಂದುಂಡು ಬಟ್ ಅವು ತಮ್ಮನೇಲಿ ಚೇಂಜ್ ಆಯ್ರೆ ಒಂಚೂರು ಟೈಮ್ ದೇತೊಂಡದ ಅದನ್ನು ಗೊತ್ತಿಜಿ ಪಂಡ ಕೋಡೆ ನಮಕ್ ರಿಕವರಿ ಆಯ್ನತಿ ಕೋಡೆ ಒಂಜಿ 16 ಗಂಟೆ ಮುಟ್ಟಲ್ಲ ಅದು ರಿಕವರಿ ಪ್ರೊಸೆಸಿಂಗ್ ಆ ಒಂದು ಇತ್ತಂಡು ಅಂಚ ಅದು ಇನಿ ಬಯ್ಯ ಮುಟ್ಟ ತೂಕ ಆಯ್ಜಿಂದ ಬೊಕ್ಕಲ ಎಲ್ಲ ಒಂಜಿ ತೂದು ನಮಕ್ ಕೂಡ ಸಪೋರ್ಟುಗು ಇಂಚ ಪಾಡಗ ಮೆಸೇಜ್ ಅಪ್ಪ ದಾದ ಗೊತ್ತಾಗ್ನು ದಾದ ಇತ್ತಂದ ಸರಿ ಮಲ್ಪೇರು ಮತ್ತೆ ಚಾನಲ್ ಅವೇ ಬತ್ತನೆ ಖುಷಿ ಖುಷಿ ಆಂಡ್ ಬತ್ತನಗ ಅಂದ್ ಎಂಕ್ಲೇನ್ ಒಂಜಿ ಏಪಾಲ ಮಾತೇರ್ಲ ಒಂಜಿ ತೂ ಒಂದಿಲ್ಲ ಇತ್ತನಕ್ಲಿ ಓಲ್ ಪೋನಾಗಲ ಎಂಕ್ಲೇನ್ ಒಂಜಿ ಮಾತೇರ್ಲ ಅಂತ ಇತ್ತೀರಿ ಗುರ್ತಿಸ ಒಂದು ಇತ್ತೀರಿ ಅಪ್ಪ ಇತ್ತೆ ಇಂಚಾದನಗ ಒಂಜಿ ಮನಸ್ಸಿಗೆ ಎಂಕ್ಲ ತೂ ಒಂದಿತ್ತ ಪಾನ ಅವತ್ತಿನ ಒಂಜಿ ಖುಷಿ ಆವಂತೀನಿ ಎಂಕ್ಲಿಗ್ಲ ಇತ್ತೆ ಓವ್ಲ ಇಜ್ಜನ ಮಸ್ತ್ ಬೇಜಾರಾದಿತ್ತು 2-3-4 ದಿನ ಒಟ್ಟು ದಾದಂದೇ ಗೊತ್ತಿಜ್ಜಾನ ಎಂಕ್ಲಿಗೆ ಮಂಡೇನೇ ದಾದರೆ ಕಾತನೆ ಎಂಕಲ್ನ ಮಂಚ ಮಾತ ಒಕ್ಕ ದಾದ ನನ್ಪುನಿ ಚಿಗದಲ್ಲ ಅಮ್ಮನ ರಿಯಾಕ್ಷನ್ ಬೇಜಾರ ಆಂಡೆ ಇಂಕ ಅಂಚ ಅವು ಅಕ್ಲೊಚ್ಚರಿ ಎಮೋಷನಲ್ ಅದು ಪಾತಿರೇರಿ ಅವೇ ಬಂಡ ಚಾನಲ್ ಇತ್ತ ಪೋದಿತ್ತನೋ ಪಿರ ತಿಕ್ಕುದುಂಡು ಅಂಚ ಅದು ತಿಕ್ಕನ ಒಂಜಿ ಸಂತೋಷ ಅಂಡಿತ್ತೇನೆ ಖುಷಿಟುಂಡು ನನ್ನಲ ಅವೇ ನನ್ನ ಒಂಜಿ ಜಾತಿ ಎಂಟರ್ಟೈನ್ಮೆಂಟ್ ಮನ್ಪರ ನಮ್ಮ ಟ್ರೈ ಮಾಡ್ತೋಂಡು ಎಂಕ್ಲೆ ಆವಡಂಡಲ ಎತ್ತು ಬಂಗ ವೈದ್ಯರಕ್ಲೆ ಮಾತೇರ್ಲಂದು ಅಕೈಗೆ ಗೊತ್ತು ಆತ ಒಂಜಿ ಆವಡಿದಿತ್ತಂಡ ಅಲ್ಲಿತ್ತ ಸಡನೆ ಪೋಣು ನನ್ನಗ ಒಂಜಿ 4,000 ಜನಕ್ಕುಲು ಒಂಜಿ ಹತ್ತಿರನ್ನಗ ಎಂಕ್ಲೆಗೆ ಪೋಣು ನನ್ನಗ ಮಸ್ತ್ ಬೇಜಾರಾಪುನನೆ ಎತ್ತಿ ತನ್ನತಿಗೆ ಪೋಣು ಅನ್ನಗ ಅಂಚ నేను వరియాన తూవరా ఉందలక ఇంచమంతేరనండ అప్పక నన్న ನಮ್ಮ ಲೋಕೊಡು ಏತ್ ಜನಕ್ಕುಲು ಇತ್ತೆಂಚನೆ ಚಾನಲ್ ಮಾತ ಮಂತೊಂದು ಅಕ್ಕಲ ಜೀವನಗೂ ಬಡದಲ್ಲ ಮಂತೊಂದು ಉಲ್ಲೇರು ಕೆಲವು ಆ ಮಂತೊಂದು ಉಪ್ಪುನಾಗ ನಮ್ಮ ಇನ್ನು ಒರಿಯಾಗ ಅನ್ಯಾಯ ಅದು ಮನ್ಪೆರ ಬಲ್ಲಿ ಅವು ಮಂತಂದು ಅಂಡ ನಮಕ್ಲ ಒಂಜಿ ದೋಷನೆ ಅಂಡ ಈತಿನಟ್ಟಗೆ ಎಂಕ್ಲೆಗ ಒಂಜಿ ಎಂಚಿನಲ್ ಒಂಜಿ ತೂಪುನ ಜನಕ್ಕುಲು ಪೋನಾಗ ಪತ್ತನಾಗ ಒಂಜಿ ಕೇನೊಂದಿತ್ತೆರು ಅವು ಒಂಜಿ ಯೂಟ್ಯೂಬ್ ಚಾನಲ್ ಉಂಡು ದಾರವ ಆಕಲು ಉಳ್ಳೇರು ಎಂಕಲು ಒಂಜಿ ಕೊಲ್ಲೂರು ದೇವಸ್ಥಾನ ಓದಿತ್ತು ಅವಳು ಸಮೇತ ಎಂಕ್ಲೆಗ್ ಒಂಜಿ ಜನಕ್ಕುಲು ಎತ್ತು ಜನ ಒಂಜಿ ಮೂಮೆಂಟ್ ಪಾತೆರ ಒಂದಿತ್ತೇರು ಬತ್ತರು ಅಂಡ್ ಎಂಕ್ಲೊಂಜಿ ಖುಷಿ ಆವೊಂದಿತ್ತಂಡು ಆ ಖುಷಿನ ಕಲೆವನ್ನ ಎರೆ ಮಂತೊಂಡೇರು ಅಕ್ಲು ಅಂಡ್ ರಿಟರ್ನ್ ಬತ್ತಿವಾಗ ಮಸ್ತ್ ಖುಷಿ ಅಂಡ್ ಇತ್ತೆ ಗಡಿ ಗಡಿ ಪೋದು ಯೂಟ್ಯೂಬ್ ಆ ವಿಡಿಯೋಸ್ ದೈದಿಲ್ಲ ಚಾನಲ್ಗೆ ಪೋದು ಆ ವಿಡಿಯೋಸ್ ಮಾತ ತುಯಿನಿ ಒಂದು ಲಿಂಕ್ಗಳು ಮಸ್ತ್ ಖುಷಿ ಆವೊಂದುಂಡು ರಿಟರ್ನ್ ಬತ್ತನತ್ತ ಮಂಡಿದ್ದು ಖುಷಿ ಆನ್ ಮಾತ ವಿಡಿಯೋಸ್ಲ ತಿಕ್ಕನತ್ತ ನಮ್ಮ ಒಂಚೂರು ಇಂಚನೆ ತೂ ಮಾತು ಸರ್ಚ್ ಮಲ್ತದ ತೂಪುನಿ ಬರತ್ತಲ ಸರ್ಚ್ ಮಂತದೆ ತೂ ಅಂತಾನೆ ಇಂಚಿನ ಆಪುನ ಪಂಡದು ಅಂಚ ಏನಿಡ್ದವ್ರ ತಕ್ಲಿಗೆ ಯೂಟ್ಯೂಬ್ ದಕ್ಲನೆಲ್ಲ ಎಡ್ಡ ರೆಸ್ಪಾನ್ಸ್ ಕೊರಿಯರು ಒಂಚೂರು ಅಪರಪ್ಪ ಪಂಡ ನಮ್ಮ ಫಾಸ್ಟ್ ಅಪ್ಪಗನಿ ಒಂಜಿ 2 ದಿನ ಟಾಯಿನೆಟ್ ಬೇಗ ಪೂರ ಆಂಡ್ ಅಕ್ಲೆ ಮೇಲ್ ಮನ್ಪುನ ನಮ್ಮ ಕಾಯಿನ ಕೆಲವು ಐಡೆಂಟಿಟಿ ಆಯ್ತಾ ನೇನು ಸ್ಕ್ರೀನ್ಶಾಟ್ ಪೂರ ಎತ್ತದ ಪುಣ್ಯಟ್ಟು ಇತ್ತೆ ನಿಕ್ ಎತ್ತ ಮೂಜಿ 4 ದಿನ ಆಂಡ್ ಅಂತ ತೋಜಿ 4 ದಿನ ಆಂಡ ಅಂತ ಕೋಡೆಗೆ ಕೋಡೆ ಕರೆಕ್ಟ್ ಆಂಡ್ ಈಜಿಂದ ಮಸ್ತ್ ಟೈಮ್ ಪೋಪುನಿಗೆ ಒಂಜಿ 2 ತಿಂಗಳು ಮುಜಿಂಗಳು ಪೋಪುಂಡು ಇತ್ತೇನೆ ನಮಕೊಂತ ಇತ್ತಂತ ಧೈರ್ಯ ಉಂಡು ಪಂಡ ಇಂಚ ಆದನಗ ಇಂಚ ಮನ್ಪೊಲೆ ಪಂಡದ ಒಂಜಿ ಧೈರ್ಯ ಆಂಡ ಗೊತ್ತಿಜನ್ನಕ್ಲೆಗೆ ಒಂಚೂರು ಪೋಡಿಗೆನೆ ಆಪುಂಡು ಕೆಲವರು ಮಸ್ತ್ ನಮ್ಮ ಎಂಕ್ಲೆಗೆಲ್ಲ ಮಸ್ತ್ ಒಂದು ಆತಂಡು ಮಸ್ತ್ ಬೇಜಾರಾತಂಡು ಫಸ್ಟಿಗೆ ಸ್ಟಾರ್ಟಿಂಗ್ ಏರಪ್ಪ ಮಂತನೆ ನಮಕು ಕೆಲವು ಒಂಜಿ ಡೌಟ್ಲಾರು ಏರ ಅವಂದನಕ್ಲೆ ಮಲ್ತಿನ ಇಂಚಿನದಾದಂದು ಅವು ಪೂರಪ್ಪ ನಾವು ಪನಿಯರಾಪುಜಿ ಇಂಚದಾದಂದು ಯಾಕೆ ಮನ್ಪುನಕ್ಲೇನು ಬೋಡೊಂದುಲ ಮನ್ಪೇರು ಕೆಲವೇರು ಆ ಒಂದಿನಕ್ಲೆ ಇತ್ತನ ಬಕ್ಕ ಇಂಚ ನಮ್ಮನೆ ಐನತ್ತು ಜಾಗ್ರತೆ ಬೋಡಿ ಎತ್ತು ಜಾಗ್ರತೆ ಇತ್ತನಲ್ಲ ಯಾವ್ಜಿ ಆಲ್ಮೋಸ್ಟ್ ನಮ್ಮ ಈ ಲಿಂಕ್ ಕ್ಲಿಕ್ ಮಲ್ಪುನ ಯಾವಡು ಈಜಿಂದ ದಾದ ಕೆಲವು ಈ ಆಫರ್ಸ್ ಹೆಚ್ಚಿನ ಒಂಜಿನ ದಾದ ಈ ಆಫರ್ಸ್ ಬರ್ಪುನೇನು ಕೆಲವು ಗಿಫ್ಟ್ ಐಟಮ್ ತಿಕ್ಕೊಂಡು ಅಂಚೆ ಪೂರ ಜಾಸ್ತಿ ಬರ್ಪುಂಡು ಮೊಬೈಲ್ ಅವು ಹೆಚ್ಚೆ ಬರ್ಪುಣೆ ಇತ್ತೆಲ್ಲ ಬರೋಂದಿಪ್ಪುಂಡು ಕೆಲವು
ಒಂಜೊಂಜಿ ಕಂಪೆನಿದ ಉದಾರ ಪಾಡ್ನು ಅಕ್ಲೆಂಡದ ಅದು ಅಕ್ಕಲ ಕಂಪೆನಿದ ಲೆಕ್ಕ ಹಿಡ್ದು ನಮಗೆ ಗಿಫ್ಟ್ ತಿಕ್ಕೊಂಡು ಏನು ಇತ್ತು ಜನಕ್ಕೆ ಶೇರ್ ಮಂತನ ಅವು ತಿಕ್ಕೊಂಡು ಅವು ಪೂರ ಪಕ್ಕಡೆ ಫೇಕ್ ಒಂದು ಅದನ್ನೆಲ್ಲ ನಮ್ಮ ನಮ್ಮ ಒತ್ತಿಯಂದ ನಮ್ಮ ಮೊಬೈಲ್ಗೆ ಅಜಿಂದ ಸಿಸ್ಟಮ್ಗೆ ಅದಾನಲ್ಲ ಒಂಜಿ ಎಲ್ಲಿ ಹಾಕಲು ಇನ್ನು ಬುಡ್ದುಪ್ಪೇರು ಬಟ್ ನೋಡ ಆ್ಯಂಟಿವೈರಸ್ ಕರೆಕ್ಟ್ ಇತ್ತಂದ ಅವು ಪೂರ ದೆತ್ತು ದಕ್ಕೊಂಡು ಅಪ್ಪಗನೆ ನಮ್ಮ ಸಿಸ್ಟಮ್ಡ್ ಆ್ಯಂಟಿವೈರಸ್ ಪೂರ ಇಜ್ಜಿಂದ ಅವು ಪ್ರಾಬ್ಲಮ್ ಅವು ನಮ್ಮ ಎಕ್ಸ್ಪೈರ್ ಆದಿತ್ತದು ನಾವು ಬುಡ್ದೆ ಬುಡ್ಡ ಈ ವೈಫೈ ಕನೆಕ್ಷನ್ ಮೇಯ್ನ್ ಅದು ವೈಫೈ ಕನೆಕ್ಷನ್ ಜಾಸ್ತಿ ಇಂದು ಆಪಣೆ ನಮ್ಮ ಮೊಬೈಲ್ದು ಆಟ ಆಡ್ದಿಲ್ಲ ವೈಫೈದಟ್ಟು ಜಾಸ್ತಿ ಈ ನಮ್ಮ ಕನೆಕ್ಷನ್ ಹ್ಯಾಕಿಂಗ್ ಪೂರ ಆಪಣೆ ಜಾಸ್ತಿ ತೋಜುಂಡು ಶಾಲೆ ಮತ್ತೆ ಕೆಲವರು ಕೇಂದ್ರ ದಾದ ಅಂಚ ಪಂಡ ದಾದ ಕೆಲವರಿಗೆ ಪಂಡ ಗೊತ್ತಿಜ್ಜಿ ಅಂಚ ಮತ ಆ್ಯಕ್ಚುಲಿ ಎಂಕ್ಲೆಗ್ಲ ಗೊತ್ತಿಜ್ಜಿ ಆ್ಯಕ್ಚುಲಿ ಅವು ದಾದ ಪಂಡದು ಅಂಡ್ ಇಂಚ ಆನಗನೆ ಇಂಕ್ಲೆಗ್ಲ ಒಂಚ ಅನುಭವ ಏನೋ ಇಂಚಲ ಮಲ್ಪೆರ ಹಾಕೊಂಡು ಮಸ್ತ್ ಜನ ಕೇಂದಿರು ಕೆಲವು ಸೈಬರ್ ಕ್ರೈಮ್ ಕೆಲವೊಂದು ಅಕೌಂಟ್ ಹ್ಯಾಕ್ ಆಪುನ್ ಅಂಚಪುರ ಕೇಂದ್ರ ಒಂದು ಸಡನ್ ಯೂಟ್ಯೂಬ್ ಹ್ಯಾಕ್ ಆಪುನ್ ಪನ್ನಾಗ ಎಂಕ್ಲೆಗ್ ಫಸ್ಟ್ ನಂಬೇರೇನ ಆಯ್ತು ಮಸ್ತ್ ಬೇಜಾರಾಗಿತ್ತು ನಪ್ಪಗ ಏತ್ ಸೇಫ್ ಆದಿತ್ತನಲ್ಲ ಯಾವುಜ್ಜಿ ಪಂಪನೊಂಜಿ ಫೀಲ್ ಬರುಂಟು ನಿಜ ಕೆಲವರಿಗೆ ಲಾಗ್ ಮನ್ಪೇರು ಬಕ ಇಂಚ ವೀಡಿಯೋಸ್ ಮಾತ್ರ ಪಾಡೊಂದು ಉಪ್ಪೇರು ಅವು ಕೆಲವರ ಇಂಚ ಒಟ್ರಾಶಿ ವಿಡಿಯೋ ಪೂರ ಪಾಡೊಂದು ಉಪ್ಪೇರು ಪೂರ ದಾಲ ಅಪ್ಪುಜಿ ನಮ್ಮ ಕಾಲಿ ಇತ್ತೆ ನಮ್ಮನೆ ಫ್ಯಾಮಿಲಿ ವಿಡಿಯೋಸ್ ಪೂರ ಮಂತೊಂದು ಉಪ್ಪುನಾಗ ನಮ್ಮನೆದ ಏನು ಮನ್ಪೇರು ಪನ್ನೊಂಜಿ ಕೋಪಲ ಬರುಂಟು ಬೇಜಾರ್ಲ ಆಗುಂಟು ನಿಂಗೆ bkcreation ಚಾನಲ್ ಸ್ಟಾರ್ಟ್ ಮಂತಿನೇ 2016 ಪಂಡ 2016 ಇಡೆ ಮುಟ್ಟ 2024 ಮುಟ್ಟ ಐಟಿ ಇಪ್ಪುನಂಚಿನ ಮೇನ್ ದಾದ ಪಂಡ ಆತು ಮೆಮೊರೀಸ್ ಎಲ್ಲಿರ್ದೊಕ್ಕನಿದೆ ಈ ಪೂರ್ವಿಕನ ಎಲ್ಲಿರ್ದೊಕ್ಕದನೇ ಇಟ್ಟು ಮೆಮೊರೀಸ್ ಪೂರ ಐಟೇ ಇತ್ತನು ಆಲ್ಮೋಸ್ಟ್ ನಮಕ್ ಸಿಸ್ಟಮ್ಡು ಕೆಲವೊಂಜಿ ಉಂಡು ಬಟ್ ಸ್ಟಾರ್ಟಿಂಗ್ದ ಪೂರ ಐಟ್ ಅಪ್ಪಗ ಆತೊಂಜಿ ಇಂಗ್ಲೆಗೆ ಈ ವಿಡಿಯೋ ಅನ್ಪುಣ ಇಂಗ್ಲೊಂದು ಸ್ಟಾರ್ಟಿಂಗ್ಡು ಮಲ್ತಿನ ಪಂಡ ಈ ಕಾಮಿಡಿ ವಿಡಿಯೋ ಒಂಜಿ ರಡ್ಡು ಅಂತ ಮಲ್ತ ಈ ಮಂಜಾಲಿ ಇರುತ್ತಾ ಬೊಕ್ಕ ಅವು ಪೂರ ಮೆಮೊರೀಸ್ ಇತ್ತನು ಬೊಕ್ಕ ಒಂಜಿ ದೀಪಾವಳಿದ ಬೊಕ್ಕ ಒಂಜಿ ಈ ಪಾಲದ ಕಸಾಯದ ಪೂರ ಕೆಲವು ಮೆಮೊರೀಸ್ ಅವು ಈ ಫಸ್ಟ್ದ ಮೆಮೊರೀಸ್ ಪೂರ ಸ್ಟಾರ್ಟಿಂಗ್ ಮಂತನ ಗೊತ್ತಿಜನೆ ಮಂತಿನ ಅವರ ರೇಂಗ್ಲೆ ಊಲ ಮಲ್ಪೆರಾತ ಜೈಡ್ದೊಕ್ಕ ಈಗ ಊಲ ಕಾಮಿಡಿ ವಿಡಿಯೋ ಟೈಮ್ಲಜ್ಜಿ ಎಡಿಟರ್ನಕ್ನ ಒಕ್ಕ ಕ್ಯಾಮರಾಮ್ಯಾನ್ನಕ್ನ ಪೂರ ಒಂಜಿ ಲೈಫ್ ಇಂಚನೆ ಪೋಪುನಿ ಪಂಡ ಬೊಕ್ಕ ಪುರ್ಸೋತು ಇಪ್ಪುಜಿ ಬೊಕ್ಕ ಇಡೇಟ್ ಒಯ್ಕ್ಲ ಪೋಯರೆ ಅಂಚಾಯ್ತು ಅವು ಮೇಯ್ನ್ ಅವು ಒಂಜಿ ಭಾರಿ ಬೇಜಾರಾಯ್ತು ಆ ವೀಡಿಯೋಸ್ ಬೊಕ್ಕ ನಂಗೆ ಬಿರ ತಿಕ್ಕುಜಿ ತುಂಬದ ಮೆಮೊರೀಸ್ ಪೂರ ಇಟ್ಟು ಅವು ಪೋನಾಗ ಮಸ್ತ್ ಬೇಜಾರು ಪಂಡ ಆತು ವೀಡಿಯೋಸ್ ಪೋಂಡ್ ಹತ್ತ ಪಂಡದು ನನ್ನದಾದ ಮನ್ಪುಣ ಆತು ವೀಡಿಯೋಸ್ ಪಂಡ ಐಟು ಫುಲ್ ಚಾನಲ್ ಬೇತನೆ ವೀಡಿಯೋಸ್ ಪೂರ ಪಾಡ್ದೇರು ಅಪ್ಪ ನಮ್ಮೇನು ಪೂರ ಡಿಲ್ಟ್ ಬಂದು ಪಾಡ್ದೇರಂದೇ ಇಂಗ್ಲ ಒಂಜಿಂದು ಅಪ್ಪ ಐನಂಚದೆ ಪುನ ಮೊಬೈಲನ್ನ ಬ್ಯಾಕಪ್ ಹೋಯ್ತಂದ್ರೆ ನಂಚ ಓಕೆ ಮೆಕ್ಲು ಮಂತಿ ಒಕ್ಕ ಆತು ಪೂರ ವೀಡಿಯೋಸ್ ರಿಟರ್ನ್ ಕೊರ್ಪೇರ ಅದಾದ ಅವೊಂಜಿ ಡೌಟ್ಲ ಇತ್ತು ನಿಂಗೆ ಮಸ್ತ್ ಒಂಜಿ ಎಕ್ಸೈಟ್ಮೆಂಟ್ ಇತ್ತು ಆತು ಪೂರ ಬರ್ಪುನ ಬೊಕ್ಕ ಪೂರ ಒಂಜಿ ರಿಟರ್ನ್ ಬರ್ರೆ ಸ್ಟಾರ್ಟ್ ಆನಾಗ ಪೂರ ವೀಡಿಯೋಸ್ ಎಲ್ಲ ಬರ್ತಂಡು ಚಾನಲ್ ಅಂಚೆ ಪೂರೆಲ್ಲ ವೀಡಿಯೋಸ್ ತಿಕ್ಕನೆ ಹಿಡ್ದವರ ಒಂಜಿ ಮಸ್ತ್ ಖುಷಿ ಅವನುಂಡು ರಿಯಾಕ್ಷನ್ ಇಂಚೆಪ್ಪುನೆ ಪಂಡ್ರವಲ್ಲಿ ಆ ರೀತಿ ನಿಜ ಅಪ್ಪಗ ಆತ್ತು ಕೋವ ಇದು ನಗ್ಲೆ ಇತ್ತವು ಆವಡ್ ಅಂಡ ಮಸ್ತ್ ಎಂಕ್ಲೆಗ್ ಅವರ ತಿಕ್ಕೊಡಿತ್ತನು ನಾನು ಇತ್ತೆಲ್ಲ ಅವನುಂಡು ಏರನ್ ಗೊತ್ತಾವಡಿತ್ತನು ಎಂಕ್ಲೆಗ್ ನಾನಲ್ಲ ಏರನ್ ಗೊತ್ತಾವೋಡು ಒಂದು ಅಂಚೆನೆ ಇತ್ತಂಡಲ್ಲ ಎಂಕ್ಲೆಗ್ ಅವೇ ಫೀಲ್ ಅವನುಂಡು ಗೊತ್ತಾಂಡ ಎಂಚಿನ ಮಲ್ಪ ಬಂದು ಗೊತ್ತಿಜ್ಜಿ ಅಂಡ ಗೊತ್ತಾವೋಡು ಒಂಜಿ ಮಸ್ತ್ ನಾವನುಂಡು ಆ ಮೂಮೆಂಟ್ ಹ್ಯಾಕ್ ಆಗ್ತಾನು ಬಂದು ಗೊತ್ತಾನಗ ನೆತ್ತಿನಂದ ಹ್ಯಾಕ್ ಮಂತಿನ ನೆರುಂತೆ ಮಸ್ತ್ ದಾದ ಪನ್ಪುಜಿ ಮಸ್ತ್ ಪಂಡ ಅಂಚಂದತ್ತು ಅಂಡ ಪಂಡ ಎಂಗ್ಲ ಆತು ಒಂದು ದಿನ ಚಾನಲ್ ನಮ್ಮ ಫ್ಯಾಮಿಲಿದ ಮಸ್ತ್ ಒಂಜಿ ಐತ ಮಿತ್ತ ನಮಕೊಂದು ಪ್ರೀತಿ ಇಪ್ಪುನತ ಅವು ಒಂಜಿ ಇಜ್ಜಿ ನನಗ ಏತ್ ಬೇಜಾರು ಏರೆಗಾಂಡಲ ಆಪಿನ ಬೇಜಾರು ಮಸ್ತ್ ಫೀಲ್ ಆಂಡ್ ಇಂಕ್ಲೆಗ್ ಅವು ಇಜ್ಜಿಂದು ವರ ಪನ್ನಾಗ ಬೆಲೆ ಅವೇ ಅವು ನಮ್ಮ ಚಾನಲ್ ಮುರಣಿ ತೋಜೊಂದಿಜ್ಜಂಡತ್ತೆ ನಮ್ಮ ವಿಡಿಯೋಸ್ ಬೇಜಾರಂಡಿ ಇರೆಗ್ ಬೇಜಾರಂಡಿ ನಮ್ಮ ಚಾನಲ್ ತೋಜೊಂದಿಚ್ಚಿದ್ ಮುರಣಿ
ಅವೇ ರಿಟರ್ನ್ ನಮ್ಮೊಂದು ಸ್ಟೇಟಸ್ ಪಾಡಿ ಬೊಕ್ಕ ನಮ್ಮ ನಮ್ಮ ತಿಕ್ಕನ್ ಪಂದ ಸ್ಟೇಟಸ್ ಪಾಡ್ದನ ಕೆಲವರಿಗೆ ಏನಾರ ಸ್ಟಾರ್ಟ್ ಮಾಡ್ತಾರೆ ಕೆಲವರಿಗೆ ದಾದ ಪಂದ್ಯ ಗೊತ್ತಾಗ್ತಿತ್ತು ಕೆಲವರಿಗೆ ಗೊತ್ತಾದಕ್ಕೆ ಏನ್ದೇರು ನಮ್ಮ ದಾದಾದಿತ್ತುಂಡು ಅಪ್ಪಗ ಇಂಚ ಹ್ಯಾಕ್ ಮಾಡ್ತಿತ್ತೇರು ಪಂಡಾಗ್ತದೆ ಅයි ಬೊಕ್ಕ ಇದು ಸರಿ ಅಂಡ ಅಂಚ ಬಳಕೆ ಏನ್ದೇರು ಇದು ಕ್ಲಿಯರ್ ಆವೊಂದುಂಡು ಒಂಜಿ ಖುಷಿ ಆಯ್ತು ಖುಷಿ ಆಗಿತ್ತು ಪಂಡ ಮಸ್ತ್ ಸಬ್ಸ್ಕ್ರೈಬರ್ಸ್ ಮಾತ ಇತ್ತೇರತ್ತ ಅವು ಮಾತ ಅವರ ಪೋಂಡು ಆತ ಜನ ಪ್ರೀತಿ ದೀದು ನಮ್ಮ ವಿಡಿಯೋಸ್ ಮಾತ ತೂನಾಗ ನನ್ನ ಒಂದು ತಿಕ್ಕೋಡು ನನಗ ಏತ್ ಕಷ್ಟ ಉಂಡು ಆತ ಸಬ್ಸ್ಕ್ರೈಬರ್ ಔಟ್ ನಂಡ ನಮ್ಮ ಇಲ್ಲದ ಮನ್ಪುನನೆ ಕೆಲಸ ಬೇತೆ ಯಾನನಿ ಬರಪುನಿ ತಾತಂಜಿ ಮೋಕ್ನಿ ಮಕ್ಕ ಯಾನ ದಾದನ್ ಮುಂಗೊತ್ತುಂಡೆ ಯಾನ ಕಟ್ಟುದು ಯಾವಾಗ ನಂಗೆ ಒಂದು ಅಮ್ಮ ದೀದು ಕೊಡ್ತಾರೆ ಅವೇ ಪೂರ್ವಿಕನ ಬರ್ತ್ಡೇ ನತ್ ಆಯ್ನ ಕೆಬಿ ಕುತ್ತನ ವಿಡಿಯೋಸ್ ಹಿಡ್ದು ಎಂಗ್ಲನ ಪ್ರೀ ವೆಡ್ಡಿಂಗ್ 2018 ಆಯ್ನ ಅವು ಮತ್ತೆ ಇತ್ತು ಅವು ಮತ್ತೆ ಇಜ್ಜಿ ಐಟೇ ಇಪ್ಪುನು ಯೂಟ್ಯೂಬ್ ಮಾತ್ರ ಇಪ್ಪುನು ಅಂಡ್ ಎಂಕಲ್ನಲ್ಲ ಪ್ರೀ ವೆಡ್ದ ಬೊಕ್ಕ ಮ್ಯಾರೇಜ್ ದಾವಡ್ ಬೊಕ್ಕ ಬಯಕೆದ ಬಾಲೆ ತೊಟ್ಟಿಲ್ ಪಾಡ್ನ ಕಿನ್ನಿನ ಫೇಸ್ ರಿವೀಲ್ ಮಂದಿನ ಅಲ್ಲ ಕೆಲವೊಂಜಿ ವೀಡಿಯೋಸ್ ಮಾತ ಇತ್ತನತ್ತೆ ಅವು ಮಾತ ಇಜ್ಜಿ ಪಂದ ನನಗೆ ಮಸ್ತ್ ಬೇಜಾರ ಅಯ್ಯೋ ಈತ್ ನೆಟ್ ಒಂಜಿ ಮೆಮೊರಿ ಪಂದಿತ್ತು ಅವಲ ಪೋಂಡ ಪಂದೊಂಜಿ ಫೀಲ್ ಇತ್ತು ನಿಂಗೆ ನಾ ರಿಟರ್ನ್ ತಿಕ್ಕನಾಗ ಮಸ್ತ್ ಖುಷಿ ಉಂಡ ವೀಡಿಯೋಸ್. ಓಕೆ ಗಾಯ್ಸ್, ನಮ್ಮ ಫ್ಯಾಮಿಲಿದಕ್ಕಲ್ನ ರಿಯಾಕ್ಷನ್ ಮತ್ತು ಎಂಚೆತ್ತನ ತೀಯಾರು ಅವೇ ಮಗಲ್ ಪಾಲನಕನೆ ಚಾನಲ್ ಪೋನಾಗ ಮಸ್ತ್ ಬೇಜಾರಾಂಡು ಅಂಚನೆ ಚಾನಲ್ ತಿಕ್ಕನಾಗ ಒಂಜಿ ನಮ್ಮ ಚಾನಲ್ಗೆ ಪುನರ್ಜನ್ಮ ಅಂತ ಪನವಲ್ಲಿ ಕುಡರ ತಿಕ್ಕಂಡು ಮಸ್ತ್ ಖುಷಿಯಾಗೊಂದುಂಡು. ಬೊಕ ಪಪ್ಪ ಅಮ್ಮ ಮತ್ತು ಮಸ್ತ್ ಎಮೋಷ್ನಲ್ ಅದು ಪಾತಿರು ಐಟ್ ದಾದಾನ ತಪ್ಪಿತ್ತಂಡ ಕ್ಷಮೆ ಪಂಡ ಅಕ್ಕಲಿ ಎಂಚ ಎನ್ನದೇರು ಬಣ್ಣಗ ನಮ್ಮ ಕುತ್ತಿಪ್ಪುನಕ್ಕಲಿ ಕೆಲವೇರು ಉಪ್ಪು ಇರುತ್ತಲೆ ಅನ್ಪುನಾಗಲ್ ನಮ್ಮನ್ನು ತುಯ್ಯರ ಆವನ್ನಕ್ಕಲಿ ಕೆಲವರು ಉಪ್ಪು ಇರು ಅಕ್ಕಲಿ ಏನಲ್ಲ ಮಂತ್ ನೀ ಪಂಡ ಉದ್ದೇಶೋಡು ಅಕ್ಕಲಿ ಪನ್ನೋದಿಲ್ಲ ಅಕ್ಕಲಿ ಗೊತ್ತಿಜ್ಜಿ ಪಂಡ ಹ್ಯಾಕಿಂಗ್ ಪಂಡ ದಾದ ಇತ್ತ ಬಗ್ಗೆ ಅಕ್ಕಲಿ ಕರೆಕ್ಟ್ ಅದು ಮಾಹಿತಿ ಇಜ್ಜಿ ಹ್ಯಾಕರ್ಸ್ಗೆ ನಮ್ಮ ಗುರುತ ಒಪ್ಪುಜಿ ಅಕ್ಲಿಗೆ ಬೋಡಿಪ್ಪುನು ಕಾಸು ಆ ಕಾಸಿಗೆ ಬೋಡಾದ ನಮ್ಮ ಚಾನಲ್ನ ಪರ್ಚೇಸ್ ಮಾಡ್ತದೆ ಅಕ್ಕಲು ಐನು ಪರ್ಚೇಸ್ ಆಯ್ತು ಐನು ಕಂಡದು ಅಕ್ಕಲು ಸೇಲ್ ಮಲ್ಪನು ಕೆಲವು ಸೇಲ್ ಮಲ್ಪೇರು ಕೆಲವೇರು ಅಕ್ಕಲನೇ ಚಾನಲ್ ಅದು ಯೂಸ್ ಮಂತ್ ಒಂದು ಹಿಡ್ದು ಕ್ಯಾಶ್ ನಂಬ್ರಿ ಯಾಕಂದ್ರೆ ನಮ್ಮ ಚಾನಲ್ ಫುಲ್ ಮಾನಿಟೈಸೇಷನ್ ಪೂರ ಆವದಿಪ್ಪುಂಡು ಅಪ್ಪಾಗ ಅಕ್ಕಲಿಗೆ ಈಸಿ ನಮ್ಮ ಕೊಂಚ ಚಾನಲ್ ಸ್ಟಾರ್ಟಿಂಗ್ ಮನ್ಪೋಡು ನನಗೆ ಗೊತ್ತು ಮಾತ್ರೆಗಳು ಆಯ್ತಾ ಎಂಚಿನ ಟರ್ಮ್ಸ್ ಆ್ಯಂಡ್ ಕಂಡೀಷನ್ಸ್ ಉಂಡು ಪಂಡದು ಒಂದೇಟಿ ಈಸಿ ಅಕ್ಲೆಗ್ ಒಂಜಿ ಧರ್ಮಗೂ ಒಂಜಿ ಚಾನಲ್ ತೆಗೆದಾನಾಗ ಐಟ್ ಮಾತೆರ್ಲ ಒಂಜಿ ಜನ ಬತ್ತಿದುಪ್ಪೇರು ಮೇನ್ ಅದು ಜನ ಅಕ್ಲೆಗೆ ಇಂಪಾರ್ಟೆಂಟ್ ಅದು ಜನ ಅಕ್ಲು ಪಕ್ಕ ಇನ್ ಚಾನಲ್ ಮಂತೊಂದಿರು ಬಟ್ ಅಕ್ಲೆಗೆ ಚಾನಲ್ ಇಂಪಾರ್ಟೆಂಟ್ ಚಾನಲ್ ಮಾನಿಟೈಸೇಷನ್ ಮಂತುಪ್ಪನ ಇಂಪಾರ್ಟೆಂಟ್ ಅಕ್ಲೆಗೆ ನೆತ್ತ ಮುಖಾಂತರ ಅಕ್ಲೆಗೆ ಕ್ಯಾಶ್ ಮಲ್ಪನ ಒಂಚಿನ ಒಂಜಿ ಪ್ರಯತ್ನ ಆಕಲ್ನ ಆತಂಜಿ ಆಪಜಿತ ಕೋಡೆ ಫುಲ್ಲು ರಿಟರ್ನ್ ಬದ್ದಾನ ಕೂಡ ಒಂದೇನು ಮಾತ ಇಮೇಲ್ ಐ ಡಿ ಪಾಡ್ದು ಕೂಡ ಟ್ರೈ ಮಲ್ತೆ ಹ್ಯಾಕ್ ಮಲ್ಪರೆ ಬಟ್ ಐಜಿ ಇವರು ದಯವಿಟ್ಟು ನಮ್ಮ ಚಾನಲ್ ಕೂಡ ಬತ್ತಲು. ಸೊ ಒಂದು ಲಾಗ್ ಒಂಜಿ ನಮ್ಮ ಚಾನಲ್ ರೆಕಾರ್ಡ್ ಅಂದುಲ ಒಂಜಿ ಮೆಮೊರಿ ಅದು ಉಪ್ಪಡು ಪನ್ಪಿನ ಒಂಜಿ ಉದ್ದೇಶಕ್ಕೆ ಈ ವಿಡಿಯೋ ಮಲ್ತೆ ಬೊಕ್ಕ ನನ್ನ ನೆಕ್ಕಲದಾಲ ತಪ್ಪೇ ನೋಡಿಸಿ ಆಮೇಲೆ ಮಲ್ಲ ಚಾನಲ್ ಎರಡಲ್ಲಿ ಎಂಚಂದ ಚಾನಲ್ ಅಂಚೆ ಎಂಚಂದ ಹೋದಲ್ಲ ಥಿಂಕ್ ಮಲ್ಪೋಚು ಇಂದುಲ ಒಂಜಿ ಮೆಮೊರಿ ಅದು ನಮ್ಮ ಚಾನಲ್ ಉಪ್ಪಡು ನಮ್ಮ ಒಂಜಿ ಪಾಠ ಆತೆ ನಮಕ್ ನೆಕ್ಸ್ಟ್ಗೆ ಇಂಚ ಆಯರ ಬಲ್ಲಿ ಏರೆಗ್ಲ ಹೆಂಗನ್ನತಿ ಏರೆಗ್ಲ ಯೂಟ್ಯೂಬರ್ಗಳ ಆಯರ ಬಲ್ಲಿ ದಯಪನ್ನಾಗ ಅಕ್ಲು ಬಂಗ ಬತ್ತದ ಮಲ್ತೊಂದು ಉಪ್ಪನ ಒಂಜಿ ಚಾನಲ್ ಅಕ್ಲ ಐಟ್ ಅಕ್ಲ ನಮ್ಮ ಊರೇನು ಟೀಸ್ ಮಲ್ಪೋಲಿ ಎಂಚಿನ ಮಲ್ಪೆ ಐನೇ ಮಲ್ಪೆ ದಿನಾಲ ಇಲ್ಲರೆ ಗುಲ್ಲೋದು ಮಲ್ಪೆ ಇಟ್ಸ್ ಓಕೆ ಎಂಚಿನಾಲ ಒಂಜಿ ಮಲ್ತೊಂದುಲ್ಲೆ ರಥ ಧರ್ಮ ಮಣಿಪಂದು ಏರಲ್ಲ ಮಂಡೆಗೆ ಹಾಕದು ನಮ್ಮ ಕಸ್ ಮಂದದ ದಿನೊಂದು ಇದಲ್ಲ ಇಜ್ಜ ನಮ್ಮ ಒಂದಿಟ್ಲೊಂಜಿ ದದನೊಂಜಿ ಬಂಗ ಬತ್ತದ ಬೆಂದದ ಮಾತ ಒಂಜಿ ಐಟ್ ಬತ್ಪುನಂಜಿ ಒಂಜಿ ಎಲ್ಲೆ ವರಮಾನ ಆ ವರಮಾನ ಹಿಡ್ದು ನಮ್ಮ ಫ್ಯಾಮಿಲಿಗೆ ಬೋಡಾಪುನಂಚಿನ ಒಂದು ಆದಿಪ್ಪು ಬಂಜಿಗೆ ಬೋಡಾಪಿನ ಆದಿಪ್ಪು ಬಟ್ ನಮಗೆ ಬೋಡಾಪಿನಂಚಿ ಒಂಜಿ ಎಲ್ಲೆಲ್ಲಿ ಎಕ್ವಿಪ್ಮೆಂಟ್ಸ್ ದೆಪ್ಪಡಾಂಡಲ್ಲ ನಮಕ್ ಅಂಚಿನ ಮಾತಂದಕ್ಕೆ ಯೂಸ್ ಆವೊಂದುಂಡತ್ತಂದೆ ಬೊಕ ಬೋಲ ಬುಡ್ಚಂದಕ್ಕೆ ಓಲ ಯೂಸ್ ಮಂತೊಂದಿಚ್ಚ ನಮ್ಮ
ನಮ್ಮ ಹಿಡ್ದು ಪಿತೆಗೆ ಅದೆಲ್ಲ ಹೆಲ್ಪ್ ಆಪುಂಡು ಐಕ್ಕಲ್ಲ ನಮ್ಮ ಯೂಸ್ ಮಾಡ್ತದಲ್ಲ ನೆಡ್ ತಾಪಿನಂಚಿನ ತಿಕ್ಕುನಂಚಿನ ಇಲ್ಲೇ ವರಮಾನ ಮಲ್ಲ ವರಮಾನ ಅಂತ ಬಂದ್ಬಿಜಿ ನಮ್ಮ ಚಾನಲ್ ಗೊತ್ತುಂಡು ಆಲ್ಮೋಸ್ಟ್ ಮಾತೆರೆಗಳ ಗೊತ್ತುಪ್ಪುನೇ 50,000 ಸಬ್ಸ್ಕ್ರೈಬರ್ ಇತ್ತನಲ್ಲ ನಮಕ್ ಐಟ್ ವ್ಯೂಸ್ ಮಾತ್ರ ನಮಕ್ ಮಸ್ತ್ ಕಮ್ಮಿ ಉಂಡು ನಮ್ಮ 40,000 ಜನ ಸಬ್ಸ್ಕ್ರೈಬರ್ 40,000 ಜನ ಸಡನ್ ವೀಡಿಯೋ ತೂಪಿಜೇರು ಇನ್ ಕೇಸ್ ನಮ್ಮ ವೀಡಿಯೋ 40,000 50,000 50,000 ಪೋತುನಲ್ಲ 50,000 ಜನಟ್ಟು 30-20,000 ಜನ ನಮ್ಮ ಸಬ್ಸ್ಕ್ರೈಬೇ ಮನ್ ತೂಪಿಜೇರು ಸಬ್ಸ್ಕ್ರೈಬ್ ಮನ್ಪಂದಿನೇ ನಮ್ಮ ಚಾನಲ್ ತೂಪಿನಾಗಲಿ ಏತೋ ಜನ ಒಳ್ಳೆರು ಅವಾಗ ಮಾತೆರೆಗಳ ಪಂಡ್ಪುಂಡು ನಮ್ಮ ಚಾನಲ್ ಐನಾತ್ ಬೇಗ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ಕುಲ್ಲೊಡ್ಚಿ ಸಬ್ಸ್ಕ್ರೈಬ್ ಮಲ್ತದು ಚಾನಲ್ ತೂಲಿ ನಿಕ್ಲೆದಾಲ ಲಾಸ್ ಆಯ್ರಿಜ್ಜಿ ಐಟು ಒಂಜಿ ಸಬ್ಸ್ಕ್ರೈಬ್ ಮಲ್ತಂದ ಲಾಸ್ ಆಯ್ರಿಜ್ಜಿ ಒಂಜಿ ನಿಕ್ಲೆಗೆ ಎಂಟರ್ಟೈನ್ಮೆಂಟ್ ಎಂಕಲ್ ದಾದಾಲ ಎಂಕಲ್ನೊಟ್ಟಿಗೆ ಎಂಕಲ್ ತೆಲಿಪ ಆ ತೆಲಿಕೆನು ನಿಕ್ಲೊಟ್ಟಿಗೆ ಪಟ್ಟೋಣವ ನಿಕ್ಲ ಒಂಜಿ ಅದು ತೆಲಿಪಲೆ ಬಂದು ಒಂಜಿ ಉದ್ದೇಶದ ವೀಡಿಯೋ ಮಲ್ತು ಪಾಡೊಂದು ಹಾತಿ ಬೊಕ್ಕ ಲಾಸ್ಟ್ ಟೈಮ್ಲ ಮಸ್ತ್ ಜನ ಪಂಡ್ರೆ ಡೈಲಿ ಲಾಗ್ ಪಾಡುಚಾರು ಅಂಚೆ ಇಂಚ ಮಸ್ತ್ ಕಮೆಂಟ್ಸ್ ಮಾತ ಬರೋಂದಿತ್ತು ಹೆಂಗೆ ಸರಿ ಎಂಕ್ ಡೈಲಿ ಪಾಡೋದು ಎಂಕಲ ಮನಸ್ಸುಂಡು ಬಟ್ ಎಂಕಲದಾದ ಪನ್ನಾಗ ಡೈಲಿ ನಮ್ಮ ಇಲ್ಲದನ್ನೇ ಪಾಡ್ನಂದ ಸರಿ ಆಪುಜಿ ಪನ್ಪುನ ಉದ್ದೇಶಡು ಯಾನು ಅದಲ್ಲ ಇಡೇಟ್ ಚೂರು ಸ್ಪೆಷಲ್ ಒಂದು ಪಿದೈ ಒಂದು ಇಂಡೋರ್ ಅಂಚನೆ ಬರೋಂದು ಉಪ್ಪಾಡು ಪನ್ಪುನ ಉದ್ದೇಶ ಒಂತೆ ಇಲ್ಲದ ಮನ್ಪೆ ಒಂದು ಪಿದೈದಲ್ಲ ಪೋನಾಗ ಮನ್ಪೆ ಇಜಿನ ಡೈಲಿ ಲೈಫ್ ಇಡ್ತದಲ್ಲ ಅಂಚೆ ಒಂಚೂರು ಮಿಕ್ಸಪ್ ಮಂತದ್ದು ಅಂಚಿನದಾದಲ್ಲ ಪಾಡೊಂದು ಉಪ್ಪ ಅಂದು ಆಲ್ಮೋಸ್ಟ್ ಮಾತು ಯೂಟ್ಯೂಬರ್ನಾಕೆಲ್ಲ ಮಂತೊಂದು ಉಪ್ಪುಂದೇನೆ ಅದೆಲ್ಲ ಚೇಂಜಸ್ ಇಜಿ ಬಟ್ ಅಕಲ್ನ ಕೆಲವು ಸರ್ಕಲ್ ಜಾಸ್ತಿ ಇಪ್ಪುನು ಫ್ರೆಂಡ್ ಸರ್ಕಲ್ ಬಟ್ ನಮಕ್ ಮೂಲ ಫ್ರೆಂಡ್ ಸರ್ಕಲ್ ಇತ್ತ ಒಂಚೂರು ಕಮ್ಮಿ ಇದೆ ಪನ್ನಾಗ ಇತ್ತ ಎಂಕಲ್ ದುಂಬು ದನ ಕೊಡ್ಡೆ ಬೊಕ್ಕ ನಮ್ಮ ವರ್ಕಾಡಿ ಅಕಲ್ ಮತ್ತು ದುಂಬು ಫ್ರೀ ಇತ್ತೇರು ಅಕಲ್ ಪಂಡ ಅಕಲ್ ಎನ್ನೊಟ್ಟಿಗೆ ನಿಂತೀರಿ ಎನ್ನೊಟ್ಟಿಗೆ ಎಂಕಲ್ ದಾದ ಒಂಚಿದಲ್ಲ ಮಲ್ಪೆರೆ ಪೋನಾಗ ಎಂಕಲ್ ಒಂಜಿ ವೀಡಿಯೋ ಮಲ್ಪಂದು ಪೋಂತ ಬಟ್ ಇತ್ತ ಅಕಲ್ ಅಕಲ್ನ ಬೇಲೆ ಅಕ್ಕಲ್ನಲ್ಲಿ ಒಂಜಿ ಲೈಫು ಐಕ್ ಅಕಲ್ ಒಂದು ಕೊರ್ದಿಪ್ಪನಾಗ ನಮ್ಮ ಇತ್ತೆ ಇತ್ತೆ ಅನ್ನ ಸಿಂಗಲ್ ಅದೇ ಜಾಸ್ತಿ ಅದೇ ಅನ್ನು ಮಲ್ತೊಂದು ಪುನು ಪೂರ ಲಾಗ್ಸ್ ಅವು ಒಂದು ಮಾತ ಅಂಚ ಅದು ಒಂಚೂರು ಬಂಗ ಆಪುನು ಡೈಲಿ ಲಾಗ್ ಪಾಡ್ರೆ ಒಂಚೂರು ಕಷ್ಟ ಆವು ಬಟ್ ಐನು ನಿಕ್ಲು ದಾಲ ತಪ್ಪೇನೆ ಅಂದೆ ನಮ್ಕಲ್ಲ ಸಪೋರ್ಟ್ ಉಪ್ಪಾಡು ಬೊಕ್ಕ ಏರಿಯಾಗಲ ನಿಕ್ಲು ಇಷ್ಟ ಮಲ್ತದೆ ಸಬ್ಸ್ಕ್ರೈಬ್ ಮಲ್ತದೆ ನಮಕ್ ಬರ್ಪೀನಿ ಬೊಕ್ಕ ಏನಾದ್ರು ತಾಳ್ಮೆಡು ಕಾಪುವಾರ ಪನ್ಪೆ నుంచి ಗೊತ್ತು ನಿಂಗೆ ಆಲ್ಮೋಸ್ಟ್ ಮಾತೆಲ್ಲ ಫ್ಯಾಮಿಲಿ ವೀಡಿಯೋ ಎನ್ನ ಚಾನಲ್ ಏನು ಫ್ಯಾಮಿಲಿ ವೀಡಿಯೋ ಪಾಡ್ನ ಮಾತ್ರ ಜನಕ್ಕೆ ತುಯ್ಯರ್ಲ ಏನು ಇಷ್ಟ ಮಲ್ಪೇರು ಯಾನು ಒರಿಯೇ ಪಾತೇರ್ನೇನು ವೀಡಿಯೋನು ತೂಪಿಚೇರು ಆಲ್ಮೋಸ್ಟ್ ಅವು ಗೊತ್ತು ನಿಂಗೆ ಅದಕ್ಕೋಸ್ಕರ ಅಂಚನ ಟ್ರೈ ಮನ್ಪೋಡು ಆಸೆ ಉಂಟು ಹೆಂಗೆ ಬೊಕ್ಕಲ್ಲ ಹೆಂಗೆ ಮಸ್ತ್ ಟ್ರೈ ಮಲ್ಪೋಡು ಆಸೆ ಉಂಟು ಬೇತೆ ಬೇತೆ ರೀತಿ ನಾವು ಮಲ್ಪೋಡು ಬಟ್ ನಮಕ್ ಸಪೋರ್ಟ್ ಒಂಚೂರು ಕಮ್ಮಿ ಉಂಡು ಸಪೋರ್ಟ್ಗೂ ನಮಕ್ ಯಾವ್ಜಿ ಪಂಡ ಒಂಜಿ ಒಟ್ಟಿಗೆ ಒಂಜಿ ವೀಡಿಯೋ ಮಲ್ಪೇರಲ್ಲ ವಿತ್ ಪನ್ಪೇರಿ ಲಾಸ್ಟ್ ಟೈಮ್ ಒಂಜಿ ಜನ ಪಂಡ ಹೆಂಗೆ ಬೇತೆ ಯೂಟ್ಯೂಬರ್ನಾಕ್ಲು ಪೂರ ಅಕ್ಕಲ್ಲ ಅಂಚನೆ ಇರ್ಲೆಕ್ಕನೆ ವೀಡಿಯೋ ಮಂತದ್ದು ಅಕ್ಕಲು ಡೈಲಿ ಪಾಡುವೆರು ಬಂಗ ಬರ್ಪೇರು ಪಾಡುನೆ ಅಕ್ಕಲ್ಲ ಅಕ್ಕಲೆಗೆ ಆಪುಂಡು ಈರೆಗೆ ದಾನೆ ಆಪುಜಿ ಸರಿ ಕರೆಕ್ಟ್ ಆರು ಪನ್ಪುನ ಹಿಡ್ದಲ್ಲ ತಪ್ಪಿಜಿ ಬಟ್ ಅಕ್ಕಲು ಅವೇನು ಅಕ್ಕಲ್ನ ಜಾಬ್ ಆದದೇ ತೊಂದೇರು ಇತ್ತೆ ಆಲ್ಮೋಸ್ಟ್ ಕೆಲವೊಂದು ಯೂಟ್ಯೂಬರ್ನಾಕ್ಲು ನಮ್ಮ ತುಳುನಾಡು ಮಲಮಲ ಯೂಟ್ಯೂಬರ್ನಾಕ್ಲು ಮಾತಾಡಲೇರು ಅಕ್ಕಲ್ನ ಜಾಬೇ ಅವು ಮೇಯ್ನ್ ಅದು ಅವೇನೇ ಐತಮಿತ್ತ ಕಾನ್ಸಂಟ್ರೇಟ್ ಮಲ್ತೊಂಬೋದಿಲ್ಲೇರು ಬಟ್ ಎನ್ನ ಜಾಬ್ ಆದ್ ಮಂತೊಂದಿಜಿ ಯಾನು ಒಂಜಿ ಪ್ಯಾಷನ್ ಅದು ಒಂಜಿ ಎಂಕೊಂಜಿ ಎಂಟರ್ಟೈನ್ಮೆಂಟ್ ಒಂಜಿ ಮೆಮೊರಿ ಕಲೆಕ್ಷನ್ಗೆ ಬೋಡಾದು ಯಾನು ಯೂಟ್ಯೂಬ್ ಚಾನಲ್ ಮಲ್ತೊಂದಪ್ಪನು ಯಾನು ಜಾಬ್ ಆದೆತ್ತೊಂದೆಂದಾಂಡ ಯಾನು ಎನ್ನ ಜಾಬ್ ಬಿಡುಡು ಯಾನು ಗೊತ್ತಿತ್ತಿಲ್ಲ కానీ ಮಾತೆರೆಗ್ಲು ಫೋಟೋಗ್ರಾಫರ್ ಯಾನು ಎಡಿಟರ್ bkcreation ಪನ್ಪುನ ಚಾನಲ್ದ ಒಟ್ಟಿಗೆ BK ವೆಡ್ ಫಿಲ್ಮ್ಸ್ ಪನ್ಪಿನ ಒಂಚಿನಲ್ಲ ನಮ್ಮ ಒಂಜಿ ವೆಡ್ಡಿಂಗ್ ವರ್ಕ್ಲ ಮಲ್ತೊಂದುಲ್ಲ ಅವೇ ತೊಟ್ಟಿಗೆ ಬ್ಯಾಲೆನ್ಸ್ ಮಲ್ತೊಂದು ಪೋಂದು ಉಪ್ಪು ನೆಡ್ದವರು ಒಂಚೂರು ಬಂಗ ಆಪುಂಡು ಅವ್ರು ಅದೇ ಪಂಡ ಅವೆಲ್ಲ ಏನು ಒರಿಯೇ ಮಲ್ತೊಂದು ಉಪ್ಪು ಅವು ಪಂಡ ಏರೆಲ್ಲ ನಂಬಾಯರು ಆತೇನು ಪೂರ ಏನು ಒರಿಯೇ ಮಲ್ತೊಂದುಲ್ಲೆ ಅಂತ ಪನ್ನಾಗ ಏರ್ಲ ನಂಬಾಯರು ಅದೇ ಪನ್ನಾಗ ಫೋಟೋಶೂಟ್ ಮಲ್ತದು ಆಯ್ತಾ ಎಡಿಟಿಂಗ್ ವೈಸ್ ಆವಡು ಪೂರ ಕೊಣತದೆ ಎಂಕಲ್ನ ಮುಲ್ಪನೆ ಯಾನೇ ಕೊಲ್ಲೋದು ಗೊತ್ತಾದ ಕೆಲವೊಂಜಿ ಸಲ ಮಲ್ಪೊಂಡು ಕೆಲವೊಂಜಿ ಸಲ ಆತ ಸೀಸನ್ ಟೈಮು ಆಪುಜಿ ಅವೇನು ಪಿದ್ದೆ ಕೊರ್ಪ ಇಜಿ ನನ್ನ ಅಣ್ಣೆ ಮಲ್ಪೆ ಅಣ್ಣೆಲ್ಲ ಎಡಿಟರ್ ಆದ ವರ್ಕ್ ಮಲ್ತೊಂದು ಪೋನು ಅಂಚ ಎಂಕಲೆ ಪೂರ ಸೇರ್ದೆ ನೀನು ಬಂಗಡೆ ಮಲ್ತೊಂದು ಪೋನು ಬೊಕ್ಕ ಸಪ್ರೇಟ್ ಜನ ಅಂದೆ ಅಲ್ಲ ದೀತಿಜಿ ಇತ್ತೇರು ಬಟ್ ಮಾತೆರ್ಲ ಅಕಲ್ನ ಸಾಧಿತು ಒಂದು ಪೋಯರು ಅದಕ್ಕೋಸ್ಕರ ಯಾನಿತ್ತೆ ಏರೆಲ್ಲ ಜಾಸ್ತಿ ಅದು ಸಪ್ರೇಟ್ ಅದು ಯಾನು ಎಡಿಟರ್ ದಿಯರೆ ಪೋತುಜಿ ಅಂಚ ಅದು ಇತ್ತೆ ಯಾನು ಒರಿಯೇ ಮಲ್ತೊಂದು ಪೋನು ಆತಲ ಪ್ರತಿಯೊಂದು ಲಾಗ್ ಶೂಟ್ ಆವಡು ಲಾಗ್ ಎಡಿಟಿಂಗ್ ಆವಡು ವೆಡ್ಡಿಂಗ್ ಶೂಟ್ ಆವಡು ವೆಡ್ಡಿಂಗ್ದು ಎಡಿಟಿಂಗ್ ಆವಡು ವೆಡ್ಡಿಂಗ್ದು ಫೋಟೋ ಎತ್ತುನ ಫೋಟೋ ಎಡಿಟಿಂಗ್ ವಿಡಿಯೋ ಎಡಿಟಿಂಗ್ ಐತ ಪೂರ ಹೈಲೈಟ್ಸ್ ಅವು ಒಂದು ಪೂರ
ಒರಿಯೇ ಮಲ್ತೊಂದು ಒಪ್ಪುನು ಅವಾಗ ಒಂಚೂರು ಫ್ರಸ್ಟ್ರೇಷನ್ ನಮಕ್ಕಲು ಒಪ್ಪುನು ಬಂಗಪ್ಪುನು ಅವಾಗ ಅಂದಿನ ಮಾತು ಅರ್ಥ ಮಲ್ತೊಂದು ನಿಕ್ಕಲು ವೀಡಿಯೋ ತೂವೊಂದುಲ್ಲಾರು ನಿಕ್ಕಲ್ನೆಲ್ಲ ಮನಸ್ಥಿತಿ ಹಿಂಗೆ ಅರ್ಥ ಆಗ್ತದೆ ಮನ ಒಂಜಿ ನಿಕ್ಕಲೆ ವೀಡಿಯೋ ತೂತು ಖುಷಿ ಆದನ ನನಂಜಿ ವೀಡಿಯೋ ತೂವೋಡು ಅದೆಲ್ಲ ಬಂದ್ಬಿಡ ಇಂಟ್ರೆಸ್ಟೆಡ್ ನಿಕ್ಕಲು ಉಪ್ಪರು ಬಟ್ ವೀಡಿಯೋ ಬೈಜಿ ಪನ್ನಗ ನಿಕ್ಕಲೆಗೆ ಬೇಜಾರು ಆಪನವು ಸಹಜ ಹಂಗೆ ಗೊತ್ತು ನಾವು ಬಟ್ ದಾಲ ಮಲ್ಪ ರಾಪುಸಿ ನಿಕ್ಕಲು ಕಾಪೋರು ಪನ್ಪುನ ನಿರೀಕ್ಷೆಡು ಯಾನ್ ವೀಡಿಯೋ ಪಾಡೊಂದೇ ಉಪ್ಪ ಸೊ BK ಕ್ರಿಯೇಷನ್ ಬೈದಂಡು ಪಗ ಒಂದೊಂಜಿ ಎಲ್ಲಿ ಲಾಗ್ ಈ ಲಾಗ್ ನನಗೆ ಇಡೆಗೆ ಏನು ಬಂದದಿಲ್ಲ ನೆಕ್ಸ್ಟ್ ಲಾಗ್ ಇಡ್ತೀಗ ಅದನ್ನ ಟೇಕ್ ಕೇರ್ ಬೈ ಬೈ ಸಿ ಯು